ಕೋವಿಡ್-19 ಸರ್ಕಾರದ ಮಾರ್ಗಸೂಚಿ ಪ್ರಕಾರ ಸೆಂಟ್ರಲ್ ಮಾರ್ಕೆಟ್ ಬ್ಯಾರನ್ನು ಬಂದ್ ಮಲ್ಪಲಕ ಜಿಲ್ಲಾಧಿಕಾರಿಗಳು ಅಂಗಾರ ಪಿದಡ್ಪಾಯಿನ ಆದೇಶ ಬೊಕ್ಕ ಎಪಿಎಂಸಿರ್ದು ಕಾನೂನು ಕ್ರಮದ ಎಚ್ಚರಿಕೆದ ಹಿನ್ನೆಲೆಡ್ 4 ದಿನಲ್ಲದ ದುಂಬಾತೆ ಮೂಲು ಬ್ಯಾರ ಶುರು ಮಲ್ದಿತ್ತಿನ ಬ್ಯಾರದಕ್ಲು ಇಕ್ಕಟ್ಟಗ ತಿಕ್ಕಲ್ತೇರು ಜಿಲ್ಲಾಧಿಕಾರಿಗಳ ಆದೇಶದ ಪ್ರತಿದೊಟ್ಟುಗು ಬುಧವಾರ ಕಾಡೆ ಮಹಾನಗರ ಪಾಲಿಕೆದ ಅಧಿಕಾರಿಗಳು ಕಂದಾಯ ಅಧಿಕಾರಿ ಪ್ರವೀಣ್ ಕರ್ಕೇರರ ನೇತೃತ್ವದ ಸೆಂಟ್ರಲ್ ಮಾರ್ಕೆಟ್ಗೆ ಪೋದು ಅವಳು ಬ್ಯಾರ ಮಲ್ತೊಂದಿತ್ತಿನ ಪ್ರತಿಯೊರಿ ಬ್ಯಾರ ದಕ್ಲೆಗ್ ಖುದ್ದಾದು ನೋಟಿಸ್ ಕೊರ್ದು ಗುರುವಾರದ್ದು ಬ್ಯಾರ ಮಲ್ಪಂದಿಲ್ಲಕ ಸೂಚಿಸಾದಿರು ಅಂಚಾದು ಬುಧವಾರ ಬಯ್ಯಡು ವ್ಯಾಪಾರಿಗಳು ಸೆಂಟ್ರಲ್ ಮಾರ್ಕೆಟ್ ಎದುರುಡು ಪ್ರತಿಭಟನೆ ನಡಪಾಯರು ಈ ಪೊರ್ತು ಜಾಗೆಗ್ ಶಾಸಕರು ಶ್ರೀ ಯುಟಿ ಖಾದರ್ ಭೇಟಿ ಕೊರಿಯರು ಸೆಂಟ್ರಲ್ ಮಾರ್ಕೆಟ್ನ ಹೊರಡ್ದೊರನೆ ಒಂಜೆ ದಿನಟು ಸ್ಥಳಾಂತರ ಮಲ್ಪಲಕ ರಡ್ಡನೆ ಸರ್ತಿ ನೋಟಿಸ್ ಕೊರ್ದುಪ್ಪುನಿ ಖಂಡನೀಯ ಇಂದೆನು ಏರ್ಲ ಒಪ್ಪೆರ ತಯಾರಿಚ್ಚೇರು ತನ್ನ ರಾಜಕೀಯ ಪ್ರೇರಿತ ಪಾತೆರ ಆತ್ ಮಾನವೀಯತೆ ಬೊಕ್ಕ ಸಾಮಾಜಿಕ ವ್ಯವಸ್ಥೆಯನ್ನು ತೂವೊಂದು ತಾನು ಅಕ್ಲೆನ ಒಟ್ಟಿಗೆ ಉಲ್ಲೆ ಪಾಲಿಕೆ ತನ್ನ ಆದೇಶನು ಪಿರದೆ ತೊಂಡಿ ನಿರ್ದಾತ್ರ ವ್ಯಾಪಾರಿಗಳು ಬ್ಯಾರ ಶುರು ಮಲ್ತಿತ್ತೇರು ಅಂಚಾದು ಸಮಸ್ಯೆಲಿತ್ತಂಡ ಚರ್ಚೆ ಮಲ್ತದ ಪರ್ಯಾಯ ವ್ಯವಸ್ಥೆ ಮಲ್ಪೊಡಿತ್ತಂಡು ವರಾನೆ ಪೋಡುಂದು ಪನ್ಪಿನವು ತುಗ್ಲಕ್ ದರ್ಬಾರ್ ದಲಕ ಕೊರೋನಾ ಕಾರಣ ಕೊಡ್ದು ಮುಚ್ಚಿದೀತಿನಿ ಸರಿಯತ್ತು ಎಪಿಎಂಸಿ ಕಾಯ್ದೆನೆ ಇಚ್ಚಾಂದೆ ಉಪ್ಪುನಗ ಅಡೆಗು ಪೋಲೆ ಪನ್ಪಿನವು ಸರಿಯತ್ತು ಆದೇಶನು ವಾಪಸ್ ತೆತ್ತೊಂದು ವ್ಯಾಪಾರ ಮಲ್ಪೆರೆ ಅವಕಾಶ ಕೊರಡು ಖಾಸಗಿಯಾದ ಮಾರ್ಕೆಟ್ ಶುರು ಮಲ್ಪೆರೆ ಜಿಲ್ಲಾಧಿಕಾರಿಗಳು ಅನುಮತಿ ಕೊರಡೊಂದು ಒತ್ತಾಯಿಸಾಯರು ಈ ಪೊರ್ತು ಸೆಂಟ್ರಲ್ ಮಾರ್ಕೆಟ್ ವ್ಯಾಪಾರಸ್ಥರ ಸಂಘದ ಗೌರವ ಅಧ್ಯಕ್ಷರು ಅಹಮದ್ ಬಾವರಿನ ನೇತೃತ್ವದ ವ್ಯಾಪಾರಿಗಳು ಶಾಸಕರಿಗೆ ಮನವಿನ ಒಪ್ಪಾಯರು ಅವರದು ಬೊಕ್ಕ ಶಾಸಕರು ಶ್ರೀ ಯುಟಿ ಖಾದರನ ನೇತೃತ್ವದ ನಿಯೋಗ ಜಿಲ್ಲಾಧಿಕಾರಿ ಕಚೇರಿಗೆ ಪೋದು ಮನವಿ ಸಲ್ಲಿಸಾಯರು.